ಮ್ಯಾ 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 ಇನಿ ಎಂಕ್ಲು ಕಾಲ್ ಮನ್ಪುನಂಚಿನ ಪರ್ಸನ್ ಮೇರ್ನ ಪೊದರ್ ದೀಪು ಶೆಟ್ಟಿ ಗಾರ್ ನಿಕ್ಲೆ ಮಾತಾಡಕ್ಲ ದೀಪು ಶೆಟ್ಟಿ ಗಾರ್ ಗೊತ್ತುಪ್ಪು ಮೇರು ನ್ಯೂಸ್ ಚಾನೆಲ್ಸ್ ಡಿಬೇಟ್ಗೆ ಬರ್ಪೇರು ಅಂಚನೆ ಸೋಷಿಯಲ್ ಮೀಡಿಯಾಸ್ ಬೇತೆ ಬೇತೆ ಕಾಸಸ್ ದ ಬಗ್ಗೆ ಪಾತೇರ್ದ ಐತ ಬಗ್ಗೆ ವಿಡಿಯೋ ಮಲ್ತದು ಫುಲ್ ವೈರಲ್ ಆದುಪ್ಪುನಂಚಿನ ಜನ ಮೇರನ್ ಪ್ರ್ಯಾಂಕ್ ಮಲ್ತಿನ ಎಂಚೊಪ್ಪು ಮೇರಿನ ರಿಯಾಕ್ಷನ್ಸ್ ಎಂಚೊಪ್ಪು ನೆರಡೆ ತಿಕ್ಕು ಜನ ತೆಲುಪೇರು ತೂಕ ದಾದಾಪುಣಂದು ಲೆಟ್ಸ್ ಗೋ. ಹಲೋ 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 ಸರ್ ನಮಸ್ತೆ. ನಮಸ್ತೆ ದೀಪು ಶೆಟ್ಟಿ ಗಾರತೆ ಅಂದು ಸರಿ ನಾನು ವಿನೋದ್ ಬಂದು ಪಲ್ಲೆ ಇರ್ನ ವಿಡಿಯೋಸ್ ಮಾತ್ರ ತೂಪೆ ಸರ್ ಮಸ್ತ್ ಖುಷಿ ಆಪುಂಡು. ಓಕೆ ಪಲ್ಲೆ ಅವೇ ಆಯ್ತ ಬಗ್ಗೆ ಪಾತಿರ್ಗ ಅಂತ ಕಾಲ್ ಮಾಡ್ತೀನಿ. ಸ್ವಲ್ಪ ಇಲ್ಲಿ ಏನ್ನ ಮುಲ್ಪನೆ ಸರ್ ಕುಡ್ಲಾಡಿ ಕುಡ್ಲ ಸ್ವಲ್ಪ ಕುಡ್ಲಾಡ್ ನಮ್ಮ ಅತ್ತವರದಲ್ಪ ಅಂಚ ಈರೊಂಜಿ ರೀಸೆಂಟ್ಲಿ ಒಂಜಿ ವಿಡಿಯೋ ಪಾಡ್ಯಾರತ್ತೆ ವ್ಯಾಕ್ಸಿನ್ ಬಗ್ಗೆ ತುಲಿ ಬಾರಿ ಸತ್ಯ ಬಂಡರ್ ಸರ್ ಇರ್ ಮಾತ್ರ ಸರಿ ಬಂತರ್ ಇರ್ ಮಾತ್ರ ಅದೇ ಮೆಸೇಜ್ ನಂದು ಸರ್ ಅವೇ ದಾದಾ ಅನ್ಪುನು 1 ಲೈಕ್ ಅವೇ ಪಂಡ ದುಂಬು ಕಮ್ಮಿ ಇತ್ತು ನಿತ್ಯ ಜಾಸ್ತಿ ಅವನು ಎಂಚ ಪಾಪದಕ್ಲೆ ಮಾತ ಎಂಚ ಸರ್ ನಾನ ಅಂಚಿನ ಅವಸ್ಥೆ ಆಗ್ತದೆ ನಮ್ಮ ಪೊಟ್ಟಾಸಿ ಪೊಲಿಟಿಕಲ್ ದ ಹಣೆ ಬರುತ್ತೆ ಪೂರ ಪಾರ್ಟಿದ ಹಣೆ ಬರೋದು ಅಂದು ಸರ್ ಮಾತ ಒಂಜೆಲೆ ಕಾಪುನ ಅದೇ ಪೂರ ಒಂಜೆ ನಮ್ಮ ಮಕ್ಕಳು ಮೊಕ್ಕಳು ಬಂತು ಪೂರ ಒಂಜೆ ಕಲ್ವಾಣ ಪೂರ ಅದೇ ಎಡ್ಡೆ ಆಪುನು ಸರ್ ಇರ್ ಪಾತಿರ್ನು ಮಾತ್ರ ಪಾಯಿಂಟೆಡ್ ಪಾತಿರೋರಿ ಎಡ್ಡೆ ಆಪುನು ಇರ್ನ ವಿಡಿಯೋ ಮಾತ ತೋನಕ ಮಲ್ತೊಂದು ಉಪ್ಪುಲೆ ಸರ್ ಬುಡೊಚ್ಚಿ ಮಾತ್ರ ಖಂಡಿತ ಖಂಡಿತ ಸರ್ ಬಾತ್ರ ಒಂಜಿ ಮೆಸೇಜ್ ಪಡ್ಲ ನಮ್ಮ ಸರಿ ಸರಿ ಸರ್ ಆಂಡ ಐಡ್ದು ಒಂಜಿ ಕೇಂದ್ರ ಇತ್ತನೆ ಸರ್ ಇರಡ ಓಕೆ ಅವು ದಾಯ ಸರ್ ಇರ್ ಪಾತಿರ್ನ ಗಾತ ಕಲ್ಕದು ಪಾತಿರ್ನು ಆ ಪಾತಿರ್ನಾಗ ಕಲ್ಕದು ಕಲ್ಕದತ್ತ ಆಟೋಮೆಟಿಕ್ ಪಾತಿರ್ನಾಗ ವಾಯ್ಸ್ ರೈಸ್ ಆಪುಂಡು ಗೊತ್ತಾಗ ಬೇನೆ ಅವೇನು ಓಪನ್ ಮಾಡಿ ಬಂದಾಗ ವಾಯ್ಸ್ ಅಂಚನೆ ಬರ್ಪುಂಡು ಸೊ ಇರು ಬೇರೆಡು ಪಾತಿರ್ನಾಗ ಇರಾತ್ ಜೋರ್ಡು ಪಾತಿರ್ನತೆ ಎಂದ ಪಂಡ ಆಕ್ಚುಲಿ ವಾಯ್ಸೇ ಮಲ್ಲ ಇದ್ರಲ್ಲ ಅವು ಒಂದು ಪಂದಾಗ ಅವು ನಮಗ್ ಗೊತ್ತಾಗ್ತದೆ ನಮಕ್ ಅವಕ್ಕೆ ಏನು ತಾಯಿನ ಕಂಟ್ರೋಲ್ ಮಾಡ್ತಿದ್ದ ಪಾತ್ರ ನಮಗೆ ಆಕ್ಟಿಂಗ್ ಕೂಡ ಬರ್ತದೆ ಅವರಿನ ಬರ್ತದೆ ಅದೇ ಈ ಕೆಲವರಿಗೆ ಪಾತಿರ್ನಾಗ ಮಾತ ಒಂಜಿ ಇರಿಟೇಟ್ ಆಯ್ಲಕ ಆವಂದೆ ಸರ್ ಕಲ್ಕದು ಪಾತಿರ್ ಇರಿಟೇಟ್ ಗೊತ್ತೇ ವಿಷಯ ತುಲ್ಪಿನ ಕಲೆಗೆ ಇರಿಟೇಟ್ ಆಪುದಿದ್ದ ಆ ವಿಷಯದ ಸರ್ತ ಮಲ್ತಕ್ಕೆ ಇರಿಟೇಟ್ ಏರೆಗ ಆಪುಂಡು ಮಂಡ ಈ ಪೊಲಿಟಿಕಲ್ ದ ಚೇಲನಕುಲು ದಾದೆ ಅಂಚಕುಲು ಅಕಲೆ ಇರಿಟೇಟ್ ಆಪುಂಡು ಗೊತ್ತಾಯ್ತು ವಿಷಯ ಏಪಲ ನಮಕೊಂದು ಇರಿಟೇಟ್ ಆಪುನಿ ರಡ್ಡು ಒಂಜಿ ವಿಷಯ ಸರಿತಿದ ರಡ್ನೆಸ್ತ ಒಂಜ ವಿಷಯದ ಮಿತ್ತು ನಂಜಿಪ್ಪು ಪಂಪಿನ ಮಿತ್ತು ನಂಜಿಪ್ಪು ನಮಗೆ ಇರಿಟೇಟ್ ಆಪುಂಡು ವಿಷಯ ಕರೆಕ್ಟ್ ಇರ್ತದೆ ಇರಿಟೇಟ್ ಆಪುನ ಒಂಜ ವಿಷಯ ಸರಿತಿದೆ ಇರಿಟೇಟ್ ಆಪುನು ಸರಿ ವಿಷಯ ಸರಿತದೆ ಇರಿಟೇಟ್ ಆಪುನ ಒಂಜ ಪಂಪಿನ ಮಿತ್ತು ಪಂಜಪ್ಪು ಇದು ಆ ವಿಷಯದ ಮಿತ್ತು ಪಂಜಪ್ಪು ಗೊತ್ತಾಯ್ತು ಅಂಚಾತೆ ಆಂಡ ಒಂಜಿ ಕ್ಲಿಯರ್ ಆದ ಇರೆಗ್ ಪಾತಿರ್ಲೆ ಕಾಪುಂಡಿ ಅವು ಕಲ್ಕದ ಪಾತಿರ್ನು ಕಲ್ಕದ ಬಂದಿದೆ ಬರ್ಬೇಕೆಂತ ಸಮಾಧಾನದ ಬಂದ ಆಸ್ಪತ್ರೆಯಲ್ಲಿ ವ್ಯಾಕ್ಸಿನ್ ಅನ್ನು ಕೊಡ್ತಾ ಇದ್ದಾರೆ ದುಡ್ಡಿಗೆ ಕೊಡ್ತಿದ್ದಾರೆ ನೀವು ಏನು ಮಾಡ್ತಿದ್ದೀರಾ ಬನ್ನಿ ನೀವು ವ್ಯಾಕ್ಸಿನ್ ಅನ್ನು ಉಚಿತವಾಗಿ ಕೊಡುವಾಗೆ ಮಾಡಿ ಪಂಡಕ್ಕೆ ಏನು ಬೇಡ ಆತ ಅಂಚ ಪಂಡಕ್ಕೆ ಏನಾಯಿರು ದೀರ್ಪಾನ್ಪುನ ಅಂಚಂಡ ಕೇನ ಇರತ್ತೆ ಇದ ಮುಟ್ಟ ಆತಿನ ಅಂತೆ ಕೇರಳ ಕೇನ అది అక్కడ క్వశ్చన్ మల్పరలేదు ఒక్క ఏ జోర్ ಅದಕ್ಕೆ ಅಕಲಿನ ಕ್ವಶನ್ ಮಲ್ಪರ ಈ ರೀತಿ ML MP ಗಾರನ್ನ ಫೋನ್ ಮಾಡ್ತಿದ್ದಾರೆ ಇದು ಇಜ್ಜಿ ಅದು ಲಿಂಕ್ ಪತ್ರಿದಾಯಕ ಹಾಕೊಂಡು ಬಂದು ಫೋನ್ ಮಾಡ್ತಾರೆ ಅವೇ ML MP ಗೆ ನೀವು ಫೋನ್ ಮಾಡ್ತದೆ ತೂಲೆ ಯಾರು ಇಂಚ ಬೊಬ್ಬೆ ಮಾಡೋದಿಲ್ಲ ರಾತ್ನ ಅಕಲ ಬೇನೆ ತೂಲೆ ಜನಕುಲ್ ಒಂದು ಲವ್ ಪಂತ ಏರ್ ಕ್ವಶನ್ ಮಾಡ್ತಾರೆ ಏರ್ ಜೋರ್ ಪಾತಿರ್ಬೇರೆ ಅಕಲಿನ ನೂದಕ್ಕೆ ತೂಲೆ ದಾಯಪಣ್ಣ ಎಂಕಲ್ ಕಾಫಿ ಇದ್ದಂದೆ ಬೆನ್ಪುನತೆ ಎಂಕಲ್ ಬೊಬ್ಬೆ ಎಂಕಲ್ ಬೊಬ್ಬೆ ಪಾಟ್ನಾಗ ನಿಂತಾನದಲ್ಲ ಎಂಕಲ್ 1,50,000 20,000 ಸಿಕ್ಕುದು ఒక మినిస్టర్ లెక్క ఎంకల్ సోషల్ ఫ్రీ ఆర్ పాత ఎంకల్ గల కాస్ట్ సిక్కుదు పబ్లిసిటీ సిక్కుడు బనిపిన బ్రహ్మ దయపండ పొలిటిషియన్ అగేన్స్ట్ ఒరి వీడియో పాడ్న ಐತ ಪಬ್ಲಿಸಿಟಿ ರೆತ್ತು ಬೆದರಿ ಕೇತ ಬರ್ಪುನ ಎಂತ ತೂಪೆ ರಾವ್ ಗೊತ್ತಾಪು ಅಲ್ಲ ಎಂಕಲ್ ಈತ ಫ್ರೀ ಬಾರ್ ಎಂಕಲ್ ಕ್ವಶ್ಚನ್ ಮಾಡ್ತಾರತ ಸೊ ಅಂಚಿನ ಜನಕ್ಕೂ ಚೇಂಜ್ ಆಗೋದು ಸೊ ಅಂಚಿನ ಒರಿನಕಲಿನ ಕ್ವಶ್ಚನ್ ಮಾಡ್ತಾರೆ ಬಾಲಿ ಬ್ರಿಲಿಯಂಟ್ ಲೆಕ್ಕ ಇಂಟೆಲಿಜೆಂಟ್ ಲೆಕ್ಕ ಕ್ವಶ್ಚನ್ ಮಾಡ್ತಾರೆ ಬಟ್ ಅಕಡೆ ಕೇರಳ ತಾಕತ್ ಏರ್ದಕ್ಕೆ ಅದಕಲ್ ಪೂಜಾತೆ ಅದು ಅವು ಎಡ್ಡೆ ಪೂಜಿ ಸರ್ ಕಲ್ಕದ ಪಾತಿರ್ನು ಮಾತ ಎಡ್ಡೆ ಪೂಜಿ ಪೂಜಿ ಬಂದು ಈರು ಪಂತಾರೆ ಈರ್ನ ಪುದರ್ದದೆ ಎನ್ನ ವಿನೋದ್ ಈರು ಎಕ್ಕಾರ್ ಇಂಚು ಕಲ್ಕರ್ ಪಾತಿರ್ನ ಬಂದು ಏರಿ ಇರ್ತೆ ಪನ್ ಕಾಲ್ ಮಾಡ್ತಾರೆ ಫಸ್ಟ್ ಒಂಚೂರು ಪಂತಾರ ಅದು ಯಾನೆ ವಿಡಿಯೋಸ್ ಯಾನೆ ಕಾಲ್ ಮಾಡ್ತೀನಿ ಅಂದ್ರೆ ವಿಡಿಯೋ ತುಡು ಬಾರಿ ಫಸ್ಟ್ ರಾಗತ್ ಪಾತಿರ್ದು ಗಡಿ ಕಲ್ಕೊಂದು ಎಷ್ಟು ವಿಡಿಯೋ ತುತ್ತಾರೆ ಈರ್ನ ವಿಡಿಯೋ ಸುಮಾರು ತೂತೆ ಸರ್ ಯಾನು ಬೊಕ್ಕ ಓ ವಿಡಿಯೋ ತುತ್ತಾರೆ ಒಂಜಿ ವ್ಯಾಕ್ಸಿನ್ ತೂತೆ ಐದು ಬೊಕ್ಕ ಎಲೆಕ್ಷನ್ ದ ಟೈಮ್ ಉಡಿ ಇರ್ ಪಂತಿನ
ದಾದ ಪಂಚಿನ ಎಲೆಕ್ಷನ್ ದಾದ ಪಂಚಿನ ಎಲೆಕ್ಷನ್ ಟೈಮ್ ನಮ್ಮ ಓಟು ಪಾಡ್ನು ಏರೆಗೆ ತೂದು ಓಟು ಪಾಡುಡು ತಿಕ್ಕಿನಕ್ಲೆ ಪಾಡ್ನ ಪಂತರ ತೆವ ಮಾತ ತೂದು ಬಂತ ಅಟ್ ಈರ್ ಪಂಪುನ ವಿಷಯ ಮಾತ್ರ ಎಡ್ಡೆ ಆಪುಂಡು ಸರ್ ಯಾನ್ ಅವೇ ಪನ್ ಇರ್ನ ವಿಷಯ ಎಡ್ಡೆ ಆಪು ನಂದು ಕಲ್ಕದ ಪಾತ್ರ ಎಡ್ಡೆ ಆಪು ಜಿಂದು ಕಲ್ಸಿದ ಪಾತ್ರೆನತ್ತವು ಎನ್ನ ವಾಯ್ಸ್ ಅಂತ ಜೋರ್ ವಾಯ್ಸ್ ಕಲ್ಸಿದ ಪಾತ್ರೆನ ಬಂದಿನ ಅರ್ಥ ಲೆಕ್ಕ ಜೋಡ್ ಪನ್ಪುನ ఒక ಐದು ರಡ್ಡು ಟೈಪ್ ಉಂಡು ಅವನ ಅರ್ಥ ಮಲ್ತೊಂಡಗಳು ಅರ್ಥ ಮಲ್ತೇವೆ ಏತೋ ಎಜುಕೇಟೆಡ್ ಆಯ್ನ PhD ಆಯ್ನ ಪೂರ ರೀತಿ ಉಂಡ ತೀರ್ ಪನ್ಪುನ ಡಿಫ್ರೆನ್ಸ್ ಉಂಟು ಎಜುಕೇಶನ್ ಇತ್ತಿನ ಚೂರು ಹೈ ಲೆವೆಲ್ ಉಪ್ಪರುತ್ತೆ ಎಜುಕೇಟೆಡ್ ಆ ಫೀಲಿಂಗ್ಸ್ ಅರ್ಥ ಮಲ್ತುನಕು ಸೈಕ್ಯಾಟ್ರಿಕ್ ನಕು ಉಪ್ಪರುತ್ತೆ ನಪ್ಪ ಗೊತ್ತಾಪುಂಡು ಕ್ಲಿಯರ್ ಸಿಕ್ಕುಂಟು ಅದೇ ಕರೆಕ್ಟ್ ಸರ್ ಇರ್ ಪನ್ಪುನ್ ಕರೆಕ್ಟ್ ಅನದಾದ ಬಂಡ ಇಯರ್ ಫೋನ್ ಪಾಡ್ದು ಉಪ್ಪೇತ ಅವು ಲೌಡ್ ಅನಗ ಕೆಬಿ ಪುಡೆಲೆಗ ಒಂದು ಮೊಬೈಲ್ ವಾಲ್ಯೂಮ್ ಸೆಟ್ ಉಂಡತಿ ಚೂರು ಡೌನ್ ಮಲ್ಕೊಲ್ಲತೆ ಆಂಡ ಅವು ಹೊರಕ್ಕೆ ಪ್ಲೇ ಆಪನತೆ ಅಂಚ ಗೊತ್ತಾ ಅದು ಹೊರಗೆ ಪ್ಲೇ ಆಪನ ಪ್ರಾಬ್ಲಮ್ ಇತ್ತು ಈ ವಿಡಿಯೋ ತೂವಚ್ಚತೆ ಅತ್ತೆ ಬೇತೆ ಮಾತ ಸರಿಟೆಕ್ ಏನುಂಡು ಈರ್ನ ಮಾತ್ರ ಲೌಡ್ ಬೇತೆ ಮಾತ್ರ ಸರಿಟೆಕ್ ಈರ್ನ ಕೆಬಿ ಸರಿ ಅಂಚ ಪಾತ್ರ ಆಪುಜಿ ಪಬ್ಲಿಕ್ ಸಣ್ಣಗಿರಿ ಕೇಂದ್ರ ಆಪುಜಿ ಬಂದಿರೆ ಗೊತ್ತುನ್ನತೆ ಗೊತ್ತುಪ್ಪನಾಗಿ ಆಡಿಯೋ ಬೆತ್ತಲತೆ ಅತ್ತೆ ಈರು ಭಾವುಕರ ವಚಿತ್ತೆ ಎಂಕ್ ಯಾನ್ ಎನ್ನ ಭಾವುಕರ ವಚತ್ತೆ ಅಂತ ಆಕ್ಟ್ ಬಂತೀನಿ ಗೊತ್ತಾಗುತ್ತೆ ಈರು ಉಲ್ಟಾ ಪಲ್ಟಾ ಪಾತ್ರ ಇರ್ತತೆ ಅತ್ತೆ ಬೊಕ್ಕ ಆತೆ ಸರ್ ಬೊಕ್ಕ ಈರು ಕೈ ಮಾತ ದೆರ್ತದ ದಕ್ಕ ದಕ್ಕದ ಕೈ ಮಾತ್ರ ಈರೋ ಕುಳ್ಳೆ ಮಾತ್ರ ಈರಿಗೆ ನಂಬರ್ ಇರ್ಕೊಡ್ ನೀವು ಫಸ್ಟ್ ಅತ್ತೆ ಈರು ಯಾನ್ ಕೇನ್ನೆ ಕಿರಂಜಿ ಉತ್ತರ ಯಾನ್ ಆಸ್ ಅ ಫ್ಯಾನ್ ಅದು ಕಾಲ್ ಮಾಡ್ತೀನಿ ಅಂತ ಈರಿಗೆ ಆಸ್ ಎ ಫ್ಯಾನ್ ಅದು ಕಾಲ್ ಮಾಡ್ತದೆ ವಾ ಮ್ಯಾಟರ್ ದ ಪಾತ್ರ ಒಂದಿಲ್ಲಾರಿ ಈರಿಗೆ ನಂಬರ್ ಇರ್ಕೊಡ್ ನೀ ಏರ್ ಮಲ್ತಾರ ಪನ್ನಿ ಏರ್ಲ ಕಾಲ್ ಮಾಡ್ತದೆ ರೆಕಾರ್ಡ್ ಮಾಡ್ತದೆ ಅವೇನ್ ಪೇಜಿ ಪಾತ್ರ ಬಂತೆ ರತ್ತದ ರೆಕಾರ್ಡ್ ಮಾಡ್ತದೆ ಪಾತ್ರ ನಕ್ತ ಅತ್ತೆ ಯಾನ್ ಕೆಬಿಬೆನ ಅತ ಅಂಚ ರೆಕಾರ್ಡ್ ಮಾಡ್ತ ಪಾತ್ರ ಇತ್ತನ ಪಲ್ಲ ಎಂಕಲ ಚೂರು ಪಾತ್ರನ ಮೆಥಡ್ ಚೂರು ಚೇಂಜ್ ಉಂಡೆನ್ನ ದಾದಾ ಅತ್ತೆ ಐಟ್ ಅಂಚಿನ ರೆಕಾರ್ಡ್ ಮಂತ್ ಪಾಡ್ನ ಅಂಚಿನ ದಾದುಂಡು ಅದತ್ತು ಕೆಲವು ಉಪ್ಪು ಆತ ಕೆಲವು ಕಚ್ಚುಡಲ್ಲಿ ನಾ ಇಲ್ಲಿ ಕೆಲವರಿಗೆ ಅವೇ ಕೆಲಸ ಪಾಡು ನಾವು ಕಚ್ಚುಡ ನಾಯಿಲೆಗೆ ಪೂರ ದಾದ ಕಲೆ ಮಲ್ಪುನ ತಾಕತ್ತಿಜ್ಜಿ ಆನ್ಮಗನಕುಲು ಏರು ಸಮಾಜದ ಸಮಸ್ಯೆದ ಬಗ್ಗೆ ಪಾತ್ರ ಬರಕು ಆನ್ಮಗನಕುಲು ಕೆಲವು ಆನ್ಮಗತ್ತನ್ನ ಕೆಲವುಲ್ಲ ಗೊತ್ತಾಯ್ತು ತಾಕತ್ತಿಜ್ಜನ್ನ ನಮ್ಮ ಸರ್ ನಮ್ಮ ಪ್ಯೂರ್ ಫ್ಯಾನ್ಸ್ ನಮ್ಮ ಇರೇನ್ ಪಂಜಿ ಕಚ್ಚುಡ ನಾಯಿ ಪಂಜಿ ಪಂಜಿ ಅಂಚಿನ ನಂಜಿದ ಕಾಲ್ ಮಲ್ಪುನ ಕಚ್ಚುಡ ನಾಯಿಲೆಗೆ ಲೋಫರ್ ಪಟ್ಟಿಂಗನ ಕಲೆ ಬಂದು ಈರೆಂತಿನಾರತೆ ಈರೆಂಗೆ ಸಜೆಷನ್ ಕೊಡ್ರೆ ಬೈದಿನ ಅಂದು ಈರೇ ಗತ್ತು ಏನ್ ಪನ್ ನೀರೇ ಗೊತ್ತಿಲ್ಲ ಕೆಲವು ನಂಜಿದು ಕುಡೋರಿಯ ಪಂಚ ಕಾಲ್ ಮಲ್ತದು ಕೆಲವು ಮಲ್ಪೋತ ಈ ಪಾತ್ರ ಜೋರ್ ಪಾತ್ರ ಅಂಚಿನ ಕಚ್ಚಡ ನಾಯಿಲೆ ಬನ್ನಿ ಯಾನಿತೆ ಅವೇ ಯಾನ ಕೆಬಿಬೇನಿದೆ ಸಮಸ್ಯೆಗೆ ಕಾಲ್ ಮಲ್ತೀನಿ ಇಲ್ವಲ್ಪ ಬಂದ್ಪರ ಚೂರು ಟಿಕೆಟ್ ಪಾತಿರ್ಗ ನಮ್ಮ ದಾದ ಬಾತಿರುವರು ಟಿಕೆಟ್ ಪಾತಿರ್ಗ ಇರ್ನ ಇಲ್ವಲ್ಪ ಹಿಂಗೊಂದು ತಿಕ್ವಾರ ಅತ್ತು ಯಾನ ಅಭಿಮಾನಿ ಏರ್ಪ ನಿಂಗೆ ಎದುರು ಟೂವೋಡು ಅವ್ರ ತಿಕ್ಕಲೆ ಎದುರುಡು ತೂವೋಡೆ ಈರು ಎದುರುಡು ತೂವೋಡು ಉಂದಾಂಡ ಇಂಕ್ಲೊಂಜಿ ಶೋ ಬರ್ಪುಂಡು ಸರ್ ಆ ಶೋ ತುಂಡಾಂಡಿರು ಎದುರು ಶೋ ಬರ್ಪುನನು ಆ ಶೋ ಬರ್ಪುನಲ್ಲ ಇಂಕ ಅವಶ್ಯಕತೆ ಇದೆ ಬೊಕ್ಕ ಪನ್ಪು ನಿಕಲ್ನ ಯೋಗ್ಯತೆಗೆ ನಿಕಲಿಗೆ ಎಡ್ಡ ಕೆಲಸ ಮಲ್ತಾರ ಅಪ್ಪನ ಮಲ್ಪುಲೆ ಉಡೋರಿಯಾಗಿ ಕಾಲ್ ಮಲ್ತದು ಇನ್ನು ಮಲ್ಪುನ ಬಡ್ಸಿ ಗೊತ್ತಾಗುತ್ತೆ ಎತ್ತು ವರ್ಕುಂಡ ಮಲ್ಪುಲೆ ಅತ್ ಎನ್ನ ಬೇಲೆದಾದ ಪಂಡ ಬಕ್ರಮ್ ಅನ್ಪುನು ಏರಿ ನಮ್ಮ ಕುಡ್ಲ ಸ್ಟುಡಿಯೋ ಹಿಡ್ದು ರಾಘವ್ ಸೂರಿ ಬಂದು ಸರ್ ಸಾರಿ ಯಾನದು ಏರು ಫಸ್ಟ್ ಎಡ್ಡೆಡ್ ಬಾತಿರೋದು ಟ್ರ್ಯಾಕ್ ತತ್ತಲ್ಲ ಏರು ನಾನು ಕೂಡ ಇಲ್ಲ ಉಲೈ ಬಾತಿನ ಸಮಯದ ಸ್ಲ್ಯಾಪ್ ಫಸ್ಟ್ ಬಾತಿರೋದಿಲ್ಲ ಓಕೆ ಸರ್ ಬೇಜಾರ್ ಮನ್ಪೂಚಿ ಈರ್ನ ಬೇಲೆದ ಬಗ್ಗೆ ಎಂಕ್ಲೆಗ್ ಅಭಿಮಾನ ಉಂಡು ಮೋಕೆ ಉಂಡು ಎಡ್ಡೆ ಬೇಲೆ ಮಲ್ತುಂದುಲ ರೀರು ಓಕೆ ಸೊ ಅಂಚಾಂಡ ಇನಿತ ಎಂಕ್ಲ ಕಾರ್ಯಕ್ರಮ ದೀಪು ಶೆಟ್ಟಿ ಗಾರು ಬಕ್ರ ಆತೇರು ಓಕೆನೆ ಥ್ಯಾಂಕ್ ಯು ಸೋ ಮಚ್ ಬಾಯ್ ಓಕೆ ಸೊ ರಡ್ಡು ನಮ್ಮನದ ಕಾಲ್ ಮಲ್ತಾ ರಡ್ಡು ಜನಕ್ಕೆ ಪಾತೇರಿಯ ರಡ್ಡು ಡಿಫ್ರೆಂಟ್ ಕೈಂಡ್ಸ್ ಆಫ್ ಎಮೋಷನ್ಸ್ ಎಂಗ್ಲಿಗೆ ತಿಕ್ಕೊಂಡು ಒರಿ ಫುಲ್ ರ್ಯಾಶ್ ಆಯರಡ ಒರಿ ಫುಲ್ ಪೋಡಿದ್ದು ಚಲ್ಲ ಅದು ಪೋಯರು ಆಂಡಲ್ಲ ಲಾಸ್ಟ್ಗೆ ಎಂಡಿಂಗ್ ಹಾಕ್ಲೆ ಗೊತ್ತಾನಾಗ ಒಂಜಿ ರಿಯಾಕ್ಷನ್ ತೂನಾಗ ಅವನ್ ಎಂಕ್ಲೆ ಖುಷಿ ಸೊ ಇನಿತ ಈ ಕಾರ್ಯಕ್ರಮ ನಿಕ್ಲೆಗೆ ಇಷ್ಟ ಅದು ಉಪ್ಪು ഞാനെന്നുവേ ಬಕ್ರಾಸ್ ಅಂತೂ ಒಂದು ಪ್ಲೇ ಎವ್ರಿ ಸ್ಯಾಟರ್ಡೇ 9:30 ನಿಕ್ಲೆದುರ್ಗು ಬರಂದೆ ಉಪ್ಪುಂಡು ಇಂಚನೆ ನೆಕ್ಸ್ಟ್ ಎಪಿಸೋಡ್ ಕೂಡ ನಿಕ್ಲೆದುರ್ಗು ಬರ್ಪೆ ಅಡೆಮುಟ ಟೇಕ್ ಕೇರ್ and bye-bye. Oh!